ನಮಸ್ತೆ ಮಾತಾಡಿಲ್ಲ. ಇನಿ ನಾನು ನನ್ನ ಹೇರ್ ಕೇರ್ ರೂಟೀನ್ ಬಗ್ಗೆ ಪಾತಿರಂದಿಲ್ಲ. ನನ್ನ ಹೇರ್ ಕಂಪ್ಲೀಟ್ ಫಾಲ್ ಆದ ಮೂಲ್ ಪೂರ ಬೋಲ್ ಆಗ್ತದೆ. ಮುಲ್ಪ ಬೊಕ್ಕ ಕ್ರೌನ್ ಏರಿಯಾ ಎಲ್ಲ ಉಂಟು ಅಲ್ಪಲ ಬೋಲ್ ಆಗ್ತದೆ. ಯಾನಿಗೆ ಸ್ಕ್ರೀನ್ ಇಡ್ ಪೂರ ವಿಡಿಯೋ ಪಾಡುವೆ ಆಯ್ತಾ, ಒಲ್ಲು ಪೂರ ತಿನ್ನಾತನ್ ಪಂಡು ಆಂಡ ಯಾನ್ ಈತ್ ಟೈಮ್ ಮೂಲ್ ಕವರ್ ಪೂರ ಮಲ್ತು ದಿಂಚ ಸುತ್ತ ಬರೋಂಡಿತ್ತೆ. ಎನ್ನ ಯೂಟ್ಯೂಬ್ ಚಾನಲ್ ಯಾನ್ ಹೇರ್ ರಿವೈವಲ್ ಚಾಲೆಂಜ್ 90 days ಮಲ್ದಿತ್ತೆ. ಅಂಡ ಪ್ರಾಬ್ಲಮ್ ಏನು ಅನ್ಪಂಡ ಮಿಡ್ಲಿಡ್ ಎನ್ನ ಮೆಗ್ದಿನ ಮದ್ಮೆ ಬರ್ತಂದು ಅಂಚದು ಎಂಕ್ ಕಂಪ್ಲೀಟ್ ಶೇವ್ ಮಲ್ತು ತಿರುಗೆರೆಗೆ ಒಂತೆ ನಾಚಿಗೆ ಹೊಂದಿತ್ತು ಮದ್ಮೆಡ್. ಆ ಕಾರಣಕ್ಕಾದ ಯಾನ್ ಒಂದು ಹೇರ್ ನಿಂಚ ಬುಡ್ದು ಕವರ್ ಮಾಡ್ತಿದ್ದೆ. ಹೇರ್ ಫಿಲ್ಲರ್ ಸ್ಪ್ರೇ ಬರ್ಕೊಂಡತ್ತೆ ಅವು ಪಾಡ್ದಿತ್ತೆ. ಅವು ಪಾಡ್ದ್ಲ ಮಸ್ತ್ ಹೇರ್ ಫಾಲ್ ಆದಿತ್ತೆ. ಮೂಲ್ಪುರ ಒಂತೆ ರೀಗ್ರೋತ್ ಆದಿತ್ತು. ಯಾನ್ ಯೂಸ್ ಮಲ್ಪುನ ಪ್ರಾಡಕ್ಟ್ ಹೇರ್ ಕಂಪ್ಲೀಟ್ ಫಾಲ್ ಆಂಡ್ ಅಂಚದು ಆ ರೀಸನ್ಗೆ ಒಂದು ನಾನು ಹೇರ್ ರಿವೈವಲ್ ಚಾಲೆಂಜ್ 90 days ಮಲ್ತೊಂದಿಲ್ಲ. ಐಟ್ ಉಂದು ಯಾನ್ ನ್ಯಾಚುರಲ್ ಪ್ರಾಡಕ್ಟ್ಸ್ ಪಾಡ್ದು ಇಲ್ಲಡಿಪ್ಪುನ ಪೂರ ಪ್ರಾಡಕ್ಟ್ ಪಾಡ್ದು ಮೂಲೆ ಹೇರ್ ಲೈನ್ ರೀಗ್ರೋತ್ ಮಲ್ಪೆರೆಗೆ ಬೊಕ್ಕ ಟೆಂಪಲ್ ಏರಿಯಾ ಕವರ್ ಅಪ್ ಮಲ್ಪೆರೆಗೆ ಮುಲ್ಪಲ ಅಂಚನೆ ಮಲ್ಪೆರೆ ಬೊಕ್ಕ ಮುಲ್ ಮಿಡ್ಲ್ ತಿನ್ನಿಂಗ್ ಆತಿನ ಪ್ರಾಬ್ಲಮ್ ಸಾಲ್ವ್ ಮಲ್ಪೆರೆ ಅಲ್ಪ ಪೂರ ರೀಗ್ರೋತ್ ಮಲ್ಪೆರೆ ತೂವೊಂದುಲ್ಲೆ. ಐಕ್ ಯಾನ್ ನ್ಯಾಚುರಲ್ ಆತಿನ ಪ್ರಾಡಕ್ಟ್ ಆರ್ಗ್ಯಾನಿಕ್ ಪ್ರಾಡಕ್ಟ್ ಯೂಸ್ ಮಲ್ತೊಂದುಲ್ಲೆ. ಬೊಕ್ಕ ಅಂಚನೆ ಹೆಲ್ದಿ ಡಯಟ್ ಮಲ್ತೊಂದುಲ್ಲೆ. ಫುಡ್ ಅಂಚಿನ ಎಡ್ಡೆ ಕ್ವಾಲಿಟಿದ ಫುಡ್ ಪೂರ ತಿಂದು ಹೇರ್ ರೀಗ್ರೋತ್ ಗೋ ಪೂರ ಹೆಲ್ಪ್ ಮಲ್ಪುನ ಅಂಚಿನ ಪ್ರಾಡಕ್ಟ್ ತಿಂದು ಸ್ವಲ್ಪ ದಿನ ಏತ್ ಬೆನಿಫಿಟ್ ತಿಕ್ಕೊಂಡು ಏತ್ ಹೇರ್ ಫಾಲ್ ಆಪಿನ ಉಂತುಂಡ ಐಜ್ಜ ಅಂದು ವಿಡಿಯೋ ಮಲ್ಪೆ ಎಂಕ್ ಸಪೋರ್ಟ್ ಮಲ್ಪಲೆ ಅಂಚ ಮಾತ್ರ ಎಂಕಲ್ನ ಏರ್ ಪೂರ ಬ್ಯಾಂಗ್ಳೂರ್ಡುಲ್ಲೇರು ಎಂಕಲ್ನ ಅಗಲ್ ಪ್ರಾಬ್ಲಮ್ ಫೇಸ್ ಮಲ್ತೊಂದೆ ಪೇರು ಅಗಲೆ ಪನ್ನೋಡು ಅಂಚೆ ಏನೇ ಪಂಡ ಅಲ್ತ ಹಾರ್ಡ್ ವಾಟರ್ದು ಅವು ಪ್ರಾಬ್ಲಮ್ ಪೂರ ಅಂಚ ಅದು ನಿಗಲೆಗಿಲ್ಲ ಒಂಜಿ ಹೆಲ್ಪ್ ಅವು ಸೊಲ್ಯೂಷನ್ ಸಿಕ್ಕು ವಿಡಿಯೋ ತೂದು ಏನೇ ಪಂಡ ಯಾನ್ ಶಾರ್ಟ್ಸ್ದ ರೀತಿಲಿ ಅಪ್ಲೋಡ್ ಮಲ್ತೊಂದಿತ್ತು. ನಿಗಲ್ ನಾ ಒಂಜಿ ಸಬ್ಸ್ಕ್ರೈಬ್ ಎಂಕ್ ಮಸ್ತ್ ಹೆಲ್ಪ್ ಆಪುಂಡು ಮೋಟಿವೇಟ್ ಮಲ್ಪುಂಡು ವಿಡಿಯೋ ಜಾಸ್ತಿ ಮಲ್ಪೆರೆದು ಯಾನ್ ಎನ್ನ ಟ್ರೈ ಮಲ್ಪುವೆ ಅವು ಎಡ್ಡೆ ಆಪುಂಡ ಬುದ್ನ ನಿಗಲೆದ್ದಿನ ತೂ ಎಷ್ಟೈತಿಂದ ತೂದು ಸಬ್ಸ್ಕ್ರೈಬ್ ಮಲ್ಪುವೆ. ಯಾನ್ ಮಾತ್ರ ಶಾರ್ಟ್ಸ್ ಡೈಲಿ ಅಪ್ಲೋಡ್ ಮಲ್ತೊಂದಿತ್ತು ಸ್ವಲ್ಪ ದಿನಕ್ಕೆ. ಆಂಡ ಒಂದು ಇಂಚ ಪರಿಸ್ಥಿತಿ ಯಾನ್ ಮಲ್ತಂಡ ಅವು ಹೇರ್ ಸರಿ ಗೊತ್ತಾಪುಜಿ ನಿಗಲೆ ಕಿಸೆ ಅಂದಾಜ್ ಆಪುಜಿ ತಿಕ್ಕು ನನ್ ಲಕ್ಕ ತೋಜು ವಿಡಿಯೋಡ ಹೆಂಗ್ ಗೊತ್ತುಜಿ ಆಂಡ ಯಾನ್ ಕಂಪ್ಲೀಟ್ ಟ್ರಿಮ್ ಮಲ್ತು ತೋಜವು ಏತ್ ತಿನ್ನುಂಡಂದು ಮುಲ್ಪ ಅಂತೂ ದಾಲ ಪಂಡ ದಾಲ ಇಜಿ ಕಂಪ್ಲೀಟ್ ತೆಲು ಆತಂದು ಮೂಲ್ ಎದುರುಡ್ಲ ಅಂಚನೆ ಎದುರು ನಿಗಲ್ ತೋಜುಂಡು ಇಂಚ ಮಲ್ತನೆ ಯಾನ್ ಕಂಪ್ಲೀಟ್ ಪೋತಿನ ಅವು ರೀಗ್ರೋತ್ ಮಲ್ಪೆರೆ ಆಪುಂಡು. ಡರ್ಮ ರೋಲ್ ಯೂಸ್ ಮಲ್ತದು ಇಜ್ಜ ಅಂಡ ಓವ ಬ್ಯಾತೆ ಡರ್ಮ ಸ್ಟ್ಯಾಂಪ್ ಅಂದ್ ಕೂಡ ಒಂದು ಬರ್ಕೊಂಡು ಡರ್ಮ ರೋಲ್ದು ಡರ್ಮ ಸ್ಟ್ಯಾಂಪ್ ಎಡ್ಡೆ ಅವಳ ಯಾನ್ ಫ್ಯೂಚರ್ಡ್ ಬಂದು ಏನಕ್ಕೆ ಅವು ಪೂರ ಯೂಸ್ ಮಲ್ತದ್ದು ಯಾನ್ ಹೇರ್ ರೀಗ್ರೋತ್ ಮಲ್ಪೆರೆ ತೂಪೆ ಆಲ್ಮೋಸ್ಟ್ 90% ರೀಗ್ರೋತ್ ಆಪುಂಡು ಎಂಕ್ ನಂಬಿಕೆ ಉಂಟು. ಏನೇ ಪಂಡ ಯಾನ್ ಯೂಸ್ ಮಲ್ಪುನ ಪ್ರಾಡಕ್ಟ್ಸ್ ಅಂಚನೆ ಆಗಿತ್ತು ಈ ಮೆನಾಕ್ಸಿಡಿಲ್ ಅಂಚಿನ ಪೂರ ಯೂಸ್ ಮಲ್ಪುಜಿ ಏನೇ ಪಂಡ ಅಂಚಿನ ಪೂರ ಯೂಸ್ ಮಲ್ತಿಂದ ಕಂಟಿನ್ಯೂಸ್ ಆಗಿ ಮಲ್ಪೊಡು ಇಜ್ಜಂಡ ಬುಡಿಯಡ ಇತ್ತಿನೆಲ್ಲ ತಾಲ್ಪೋಪು ನಾನು ಯಾನ್ ಕೇಂದ್ರೆ ಆ ಕಾರಣಕ್ಕೆ ಅದು ಅವು ಪೂರ ಯೂಸ್ ಮಲ್ಪುಜಿ. ನ್ಯಾಚುರಲ್ ಆರ್ಗ್ಯಾನಿಕ್ ಪ್ರಾಡಕ್ಟ್ ಎಣ್ಣೆ ಆದಿಪ್ಪಡು ಇಲ್ಲದ ಮಲ್ದಿನ ಇಜ್ಜಂಡ ಹೇರ್ ಪ್ಯಾಕ್ ಆದಿಪ್ಪಡು ಅವು ಯೂಸ್ ಮಲ್ತದ್ದು ಬೊಕ್ಕ ಸೀಗೆಕಾಯಿ ಪೌಡರ್ ವಾಶ್ ಮಲ್ಪೆರೆಗೆ ಆದಿಪ್ಪಡು ಅಂಚಿನ ಪೂರ ಯೂಸ್ ಮಲ್ತದ್ದು ಯಾನ್ ವಿಡಿಯೋ ಮಲ್ಪೆ ಒಂದು 90 days ಹೇರ್ ರಿವೈವಲ್ ಚಾಲೆಂಜ್ಗೆ ಸಪೋರ್ಟ್ ಮಲ್ಪೆ. ಥ್ಯಾಂಕ್ಸ್ ಇದ ಮುಟ್ಟ ತೂತಿನ ಐತೆ ಅನ್ನೋ ವಿಡಿಯೋನು. ನಮಸ್ತೆ.